ಆಟಿಪೋದು ಸೋಣ ಬನ್ನಗ ಒಂಜೊಂಜೆ ಪರ್ಬೊಲು ಉತ್ಸವಲು ಸಾಲು ಸಾಲಾದ ಬರಿಯರೆ ಶುರುವಾಪುಂಡು. ಸೋಣ ತಿಂಗೊಲು ಪಂಡ ತುಳುವೆರೆಗು ಅವು ಪುಣ್ಯದ ತಿಂಗಳು. ಸೋಣದ ಅಮಾವಾಸ್ಯೆಗು ವಿಶೇಷವಾಯಿನ ಮಹತ್ವ ಉಂಡು. ಸೋಣ ಅಮಾಸೆದಾನಿ ಕಡಲ್ ನೀರುಡು ತೀರ್ಥ ಮೀಪಿನವು ವಾಡಿಕೆಡೆ ಬೈತಲು. ಸೂರ್ಯದೇವರು ಮೂಡಾಯಿಡು ಉದಿಪಿನೆರ್ದು ದುಂಬೆ ತೀರ್ಥ ಮೀಯರೆ ಕಡಲ ಬರಿಕು ಬರ್ಪೇರು. ಪವಿತ್ರ ಶಿವ ಕ್ಷೇತ್ರಲೆಡು ಒಂಜಾಯಿನ ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಾಲಯದ ಕಡಲ ಪುಡೆಟ್ ಸೋಮವಾರದಾನಿ ಹಿರಿಯಕ್ಲು ಜವನೆರು ಜೋಗ್ಲು ಪೊಣ್ಣು ಪುಂಚೋಲು ಮಾತೆರ್ಲ ತೀರ್ಥ ಮೀದು ಖುಷಿ ಪಡೆಯರು. Thank you.
ಕೈಟ್ ಬಚ್ಚಿರ ಬಜ್ಜೈನು ಪತ್ತದು ಪಡ್ಡೈದ ಕಡಲ ರಾಜಗ್ ಪ್ರಾರ್ಥನೆ ಸಂದಾದು ತೀರ್ಥ ಮೀಪುನವು ಸಂಪ್ರದಾಯಡೆ ನಡೆದು ಬೈತದು. ಕಡಲ್ಡು ಮೀಪುನಿರ್ದು ದುಂಬು ಬ್ರಹ್ಮ ತೇರದ ಕೊಟ್ಯದ ಬರಿಟುಪ್ಪುನ ಗದಾ ತೀರ್ಥದ ಚಪ್ಪೆ ನೀರಿಡು ಮೀಪುನ ವಾಡಿಕೆ. ಸೋಮೇಶ್ವರ ಕ್ಷೇತ್ರದ ನವೀಕರಣ ಬ್ರಹ್ಮಕಲಶ ನಡತಿ ಬೊಕ್ಕ ಇಂದುವೆ ಸುರುತ ಸರ್ತಿಯಾದ ತೀರ್ಥ ಅಮಾವಾಸ್ಯೆ ಬತ್ತದಿತ್ತದ ದೇವಾಲಯದ ಎದುರು ಮೇಟು ಕತ್ತಿ ಬಾಲು ಬೀಸತ್ತಿದ ವಹಿವಾಟು ಬಿರ್ಸುರೆ ನಡೆಸೊಂದಿತ್ತಿನ ದೃಶ್ಯ ತೋಜದು ಬತ್ತಂಡು. ಸೋಣಾಮಾಸದ ಎಸಲಾದ ಕ್ಷೇತ್ರದ ಪರಿವಾರ ದೇವೇರು ಸೇರಿನಂಚ ಶ್ರೀ ಸೋಮನಾಥ ದೇವೇರಿಗೂ ವಿಶೇಷ ಪೂಜೆ ಸೇವೆಲೆ ನಡಪಾಯರು.